ಜನರಲ್ ಅಸೋಸಿಯೇಷನ್ ತುಳ್ಕೂಟ ಇದು ಏನೇನು ಗುಲ್ಪಲ್ಲಿ ಎತ್ತಿದೆ ನಿಗಳಿಗೆ ಏನೇನು ಪರಿಚಯ ಮಾಡ್ಕೊರಡು ಏನೇನಂಜಿ ತುಳುತವರಿ ಸಾಹಿತಿ ಒಂದು ಗುರುತು ಮತ್ತು ಕೊರಡು ಗೊತ್ತಿನ ಮನಸ್ಸು ಮಾಡ್ತೀನಿ ಈಗ ಸುರುಕಾದ ಇದು ಅಧ್ಯಕ್ಷರೇ ಏನು ಎಲ್ಲ ಪುಡ್ಯನನ್ನು ಪಾಡೋದು ಅಂಚನೆ ನವೀನ್ ಕ್ಷೇತ್ರಿಗೆ ಈ ವೇದಿಕೆ ಪುನಂಚಿನ ವಿಜಯನಿಗೆ ಜನಕ್ಕೆಲ್ಲ ಏನೊಟ್ಟು ನಿಗೆಲ್ಲ ಬಲ್ಲೆ ಒರಿಯ ಕೊರೆ ಕಷ್ಟ ಆಗ್ತಿದೆ ನಮಸ್ಕಾರ ಅದಕ್ಕೆ ಬತ್ತಿನ ಒಂಜಿ ಸೆಲೆಬ್ರಿಟಿ ಸಿಂಗರ್ ನಿಗಲೆ ಮಾತ್ರ ಗೊತ್ತಿತ್ತಿನಾರ ರಮೇಶ್ ಚಂದ್ರರು ಕಾಸರಗೋಡು ಪುಟ್ಟದು ಹೆಚ್ಚಿನಗೆಲ್ಲ ತುಪ್ಪದಾರ ತುಡುತ್ತಾರೆ ಕಾಸರಗೋಡು ಪುಟ್ಟದು ಕುಡ್ಲಾಡು ಮಲ್ಯ ಕುಡ್ಲಾಡು ಪುಟ್ಟದು ಕಾಸರಗೋಡು ಮಲ್ಯ ಏನಾರು ಕುಡ್ಲಾಡೆ ಶಾಲೆಗೆ ಪೋಯಿನಾರು ఒక ಕೊರಿಯರ್ ಗೋರಿ ಅಸಲ್ ಬೊಕ್ಕ ಬಂಗಾರದ ಕುರಲ್ ಇಚ್ಚಿನ ಸಿನಿಮಾಲೆಗೆ ಮತ ಪದ ಬಂತಿನಾರು ಓ ಮಲ್ಲಿಗೆ ಅಂತಿನ ಈ ಸಿನಿಮಾಡು ಒಂದು ರಾಜ್ಯ ಪ್ರಶಸ್ತಿಗೆ ತಂದಿನ ಪದನು ಮಾತಾಡಲಿ ಗೊತ್ತಿದ್ದಿಲ್ಲ ಓ ಮಲ್ಲಿಗೆ ನಾನಿಲ್ಲವೇ ನಿನ್ನೊಂದಿಗೆ ಸದಾ ಸದಾ ಅಂತಿನ ಪಕ್ಕ ಚಾರುಲತೆ ಅಂತಿನ ಒಂದು ಸಿನಿಮಾಡು ಮಲಗು ಮಲಗು ಚಾರುಲತೆ ಅಂತಿನ ಕೊಡಗಿ ಪದ್ಯ ಪಂಡಿತು ಅವಳ ರಾಜ್ಯ ಪ್ರಶಸ್ತಿಗೆ ಆಯ್ಕೆ ಯಾವ ರೀತಿ ಕಾರಣಾಂತರ ಆಜಿ ಅವಳದ ಬಗ್ಗೆ ಮುನ್ನುಡಿ ಅಂತಿನ ಕೊಡಗಿ ಸಿನಿಮಾಡು ಅವರು ಕುಡಾರ ರಾಜ್ಯ ಪ್ರಶಸ್ತಿ ಅಂತ 2 ಸಲ ರಾಜ್ಯ ಪ್ರಶಸ್ತಿ ಒಂದ್ಸಲ ಸಂಗೀತ ಕಲಾ ಅಕಾಡೆಮಿದ ಪ್ರಶಸ್ತಿ ಕಲಾರತ್ನ ಪ್ರಶಸ್ತಿಗೆ ಬಂದಿದ್ದಾರೆ ಇಂಥ ಸಭೆಗೆ ರಮೇಶಣ್ಣ ಈದೇ ಸೆಲೆಬ್ರಿಟಿ ನನ್ನದು ಜಾಸ್ತಿ ಗೊತ್ತಿರ್ತಿನಾರು ನನ್ನದು ಜಾಸ್ತಿ ತೆರೀತಿನಾರು ಏಕಲ ಒಂದು ಯಾಂಗ್ ಈ ಕೆನರಾ ಅಸೋಸಿಯೇಷನ್ ಈ ಹಾಲ್ಗೆ ಪೊಸತ್ತು ಅಂಡ್ ಒಡನಾಟೋಡು ಏನು ಸುನೀಲ್ ಶೆಟ್ರು ಎಂಕು 30 ವರ್ಷದ ಪರಿಚಯ ಯಾನಂಜಿ ಬೆಂಗಳೂರು ಬರ್ತಿದ್ದಂಜಿ ಎಲ್ಲಿ ಮಟ್ಟದ ಒಂಜಿ ಅಂಗಡಿ ಪಾಟ್ನಾಗ ಸುರುತ ಒಂಜಿ ಸುರೂತ ಗಿರಾಕಿಲ ಸುನೀಲ್ ಶೆಟ್ರು ಆರು ಮುಲ್ಪ ತೆಗಿಲಿಕ್ಕೆ ಭಾರಿ ಆಶ್ಚರ್ಯ ಶ್ರೀನಪ್ಪ ಗೌಡ್ರೆಲ್ಲ ಎಂಕ್ ಸುಮಾರು 30 ವರ್ಷದ ಪರಿಚಯ ಶ್ರೀನಪ್ಪ ಗೌಡ್ರ ಮುಖಾಂತರ ಸದಸ್ಯನ ಪರಿಚಯ ಈ ಪರಿಚಯ ನಾನು ಇಡೀ ಮಟ್ಟ ಲೆತ್ತ ಬರ್ತೀನಿ ಈಗ ಮತ್ತೆ ನಾನು ಲೆತ್ತದ ಗೌರವ ಕೊಡ್ಬೇಕು ನಾನು ತರತಕ್ಕದು ನಮಸ್ಕಾರ ಮತ್ತೊಂದಿಲ್ಲ ನಿಗಲಿ ಮಾತಾಡಿಲ್ಲ ಒಂಜಿ ತುಳುಕು ಬೆಂಪಿನ ಒಂದು ಮನಸ್ಸು ಈ ಓಲ್ಡ್ ಪೋಂಡಲ್ಲ ನಮ್ಮ ಒಂಜಿ ಒಟ್ಟಾರೆ ಅವು 5 ಜನ ಅವಡು 10 ಜನ ಅವಡು ಕೆಲವತ್ತು ಈ ಫ್ಲೋರಿಡಾಡು ಶ್ರೀವಲ್ಲಿ ಇಂಪಿನ ಕೊಂಚು ಆರು ಬೆಳ್ತಗಳಿದ್ದಾರೆ ಆರು ಫ್ಲೋರಿಡಾ ಹೋದು ತುಳುಕೂಟ ಕಟ್ಟೋಡು ಕುಂದಿಯರು ಅಂಚಿಂಚಿ ತೂವನಾಗ ಏರ್ಲೈನ್ಸ್ ಆರು ಒರ್ತಿ ಸೊ ಆರು ಒರ್ತಿ ತುಳುಕೂಟ ಕಟ್ಟದೆ ಎಂಕಲೊಂಜಿ ಐಲೇಸ ಅಂತಿನ ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ಅಂತಿನ ಈ ಸಂಸ್ಥೆನ ಸ್ಟಾರ್ಟ್ ಮಾಡ್ತಾರೆ ಉದ್ದೇಶ ಏನಿರ್ತೀನಿ ಒಳ್ಳೆಗ ತುಳುಟು ನಂಗೆ ಬೋಡೇನಾತು ಪದ ಪಂಡ್ರೆ ತಿಕ್ಕುಜಿ ಇದು ನಮ್ಮ ದುಪ್ಪುಡು ದಿಚ್ಚಿ ಬಣ್ಣ ದುಪ್ಪುನ ಎಕ್ಕಸಕ ಪಂಪ ಕೆಮ್ಮಲತ ಬ್ರಹ್ಮ ಪಂಪ ಮೋಕ್ಯದ ಸಿಂಗಾರಿ ಪಂಪ ಈ ತೆಡೆ ಮುಗಿರ್ಬೋದುಂಟು ಅವಳದು ದುಂಬುಗೆ ಹೋದ ಜಿಂಪಿನ ಕಾರಣಕ್ಕೋಸ್ಕರ ಎಂಕಲೊಂಜಿ ನುತ್ತ ಒಂಜಿ ಪದ ತುಳುಟು ಮಲ್ಪೊಡು ಐಕ್ ಸಿಂಗಿಂಗ್ ವಿತ್ ಮೈನಸ್ ಟ್ರ್ಯಾಕ್ ಕೊರೋಡು ಮಾತಾಡಲ್ಲ ನಿಗಲ ಮೊಬೈಲ್ ಇಡು ಅವು ತಿಕ್ಕೊಡು ಎನಿ ಟೈಮ್ ನಿಗಲಿಗೆ ಒಂದು ಪದ್ಯ ಮಾಡೋದು ಒಂದು ಪ್ರೋಗ್ರಾಮ್ ಇಡೋಲ್ಲ ಏನು ಮಲ್ಕೊಡು ಅವು ತಿಕ್ಕೊಡು ಇರ್ಪಿನ ಕಾರಣಕ್ಕೋಸ್ಕರ ಒಂದು ಐಲೇಸದಿ ವಾಯ್ಸ್ ಆಫ್ ಓಷನ್ ಇರ್ಪಿನ ಸಂಸ್ಥೆ ಸ್ಟಾರ್ಟ್ ಮಾಡ್ತಾ ಎನ್ನ ರಿಕ್ವೆಸ್ಟ್ ನಿಗೆಲ್ಲ ಮಾತಾಡಲ್ಲ ಇತ್ತೆ ನಿಗೆಲ್ಲ ಕೈಟ್ ಮೊಬೈಲ್ ಇತ್ತೆಂಡ ಮೊಬೈಲ್ ಇಂದ ತಂದು ಅಲ್ಪ ನಿಗಲ್ ಯೂಟ್ಯೂಬ್ ಹೋದ ಐಲೇಸ ಈ ಮ್ಯೂಸಿಕ್ ಚಾನೆಲ್ ಇನ್ನೊಂದು ಟೈಪ್ ಮಾಡ್ತಾಳ ಅವು ಬರ್ಕೊಂಡು ಅವನು ಟೈಪ್ ಮಾಡ್ತದೆ ಅವನು ಸಬ್ಸ್ಕ್ರೈಬ್ ಮಾಡ್ಲಿಲ್ಲ ಇದಿಲ್ಲ ಆಲ್ರೆಡಿ 16 ಪದ್ಯ ಕೊಡ್ತಾ ಆಯ್ತು 10 ಪದ್ಯ ರಿಲೀಸ್ ಮಾಡ್ತಾ ನಾನು 2 ರಿಲೀಸ್ ಆಗಂಡು 16 ಪದ್ಯ ಏತು ಕೊರಿಯೋಡು ಬಂಡ ಬಹುಶಃ ಇದೀಗ ಸುಲ್ಕೆ ಗೊತ್ತುತ್ತಾನೆ ಅಂತ ಸತೀಶನ್ ರಿಕ್ವೆಸ್ಟ್ ಮಾಡ್ತದೆ ಜೋಕ್ಲಿ ಒಂದು ಕಾಂಪಿಟೇಷನ್ ತೀರ್ಪದಲ್ಲಿ ಆತು ಎಟೇಜ್ ಪದ್ಯದಲ್ಲಿ ನೆಕ್ಲಪ್ಪ ಕೊಡ್ತಾ ನಿಗಲು ಅವನು ಸಬ್ಸ್ಕ್ರೈಬ್ ಮಾಡ್ಕಲೆ ಆಯ್ತಾ ಒಟ್ಟು ಫಾಲೋ ಮಾಡ್ಕಲೆ ಆಯ್ತಾ ಮೈನಸ್ ಟ್ರ್ಯಾಕಿಗೆ ಬೋಡ್ತಿನ ಪದಕಲೆ ನಿಗಲು ಸೆಲೆಕ್ಟ್ ಮಾಡ್ತೊಂದು ನಿಗಲು ತುಂಬದ ಒವೇ ಒಂದು ಇರ್ತದಲ್ಲ ಫಂಕ್ಷನ್ ಇರ್ತದಲ್ಲ ಅವು ಪಾಲ್ಗೊಡು ಉಂಟಿನ ನನಗೆ ರಿಕ್ವೆಸ್ಟ್ ಬೊಕ್ಕೆಗಳಂಜಿ ಬರ್ಪಿ ತಿಂಗಳು ಬಂದು ಸ್ಪರ್ಧೆಲ್ಲ ತಿಂತ ನಿಗಲು ಆ ಮೈನಸ್ ಟ್ರ್ಯಾಕಿಂದ ಪದ ಪಂಡು ದೇರ್ಲ ಮುಲ್ಪ 8 ಸಿಂಗರ್ ನಗಲು ಇರ್ತಿರಲ್ಲ ಅವೇನು ನಿಗಲ ಲ್ಯಾಂಡ್ಸ್ಕೇಪ್ ಮೋಡ್ ತೀದು ವಿಡಿಯೋ ಮೊಬೈಲ್ ಮಲ್ತದ್ದು ವಿಡಿಯೋ ಮಲ್ತದ್ದು ಎಂಗಲೆ ಕಳಪುಡ್ಕೊರಡ ನಿಗಲ ಕೆಲವು ಕಂಡೀಷನ್ಸ್ ಉಂಟೇಕಲ್ಲ ಆ ಕಂಡೀಷನ್ಸ್ ಮತ್ತು
ಸ್ಯಾಟಿಸ್ಫೈ ಮಾಡ್ತಿದ್ದ. ಒರಿಯಾಗ ಬೆಸ್ಟ್ ಸಿಂಗರ್ಗೆ 10,000, ಬೆಸ್ಟ್ ಮೇಲ್ ಸಿಂಗರ್ಗೆ 10,000, ಬೆಸ್ಟ್ ಫೀಮೇಲ್ ಸಿಂಗರ್ಗೆ 10,000 ಅಂಚೆ 2 ಬಹುಮಾನ ಉಂಟು. ನಿಗಲಿ ಏರಲ್ಲ ಒರಿ ಆ ಬಹುಮಾನ ಗೆದ್ದು ಪಿನೆಯನ್ನ ಈ ಆಸೆ ಈಗೆಲ್ಲ ತುಳುಸ ಮೋಕೆಗೆ 10,000 ಅಂತಿನ ಬಹುಶಃ ಒಂಜಿ ಎಡ್ಡೆ ಅಮೌಂಟು ನಿಗಲಿಗೆ ಒಂಜಿ ನನಗೆ ಮೊಬೈಲ್ಗೆ ತಂದ್ರಿಗೂ ಹೆಲ್ಪ್ ಮಾಡ್ತಾರೆ ಅಂಚೆ ಅದೆಂದಿಗೆಲ್ಲ ಮಾತಾಡಲಿಕ್ಕೆ ಏನಂದಿಲ್ಲ ಈ ಒಂದಕ್ಕೆ ಪ್ರೋತ್ಸಾಹ ಮಾಡ್ತೀನಿ. ಬೊಕ್ಕ ಆಟಿದ ವಿಷಯ ಬಂದಾಗ ನಾನು ಸತೀಶ ನಡಪಟ್ಟೆ ಆಟಿ ಪಟ್ಟೆ ಈಗ ಮಾತಾಡಲಿಕ್ಕೆ ವಾಟ್ಸಪ್ ಗೊತ್ತುಂಟು. ಆಟಿ ಶುರುವಾಗೋದೊಂದೇ ಶುರುವಾತು, ವಿಡಿಯೋಲಿ ಬೇರೆ ಶುರುವಾಗ್ತದೆ, ಮೆಸೇಜಲ್ಲಿ ಬೇರೆ ಶುರುವಾಗ್ತದೆ. ಅಂಚೆ ಅದು ಆಟಿ ಪಟ್ಟೆ ಏನಂತ ಮಾತಾಡೆಲ್ಲ ಗೊತ್ತುಂಟು. ನಮ್ಮ ಉದ್ದೇಶ ಏನು ಬಂದಾಗ ಈ ಆಟಿ ನಮ್ಮ ಜೀವನಡು ತುಳುನಾಡಿಗೆ ಹೆಚ್ಚ ಕನೆಕ್ಟ್ ಮಾಡ್ತಿದ್ದು ನೆನಪಿನ ವಿಷಯ ಚೂರು ಪಂಪೆ ಆಟಿ ಪಂಡ ಖಾಲಿ ಒಂಜಿ ತಿಂಗೋಲತ್ತು ಆಟಿನ ಅಮಾವಾಸ್ಯೆ ಪಂಡ ಖಾಲಿ ಒಂಜಿ ದಿನ ಆಗ್ತದೆ. ಆಟಿ ಪಂಡ ಖಾಲಿ ಒಂಜಿ ತಿಂಗೋಲತ್ತು ಆಟಿ ಪಂಡ ಒಂಜಿ ನಿಗಲ ವರ್ಷದ ನಮ್ಮ ತುಳು ತತ್ತೆಗೊಂದ ಪ್ರಕಾರ 4 ತಿಂಗಳು ಆಟಿನ ಬರ್ತದೆ. ಪಗ್ಗು ಕಾರ್ತೆಲು ಪಗ್ಗು ಬೇಷ ಕಾರ್ತೆಲು ಆಟಿ ಬರ್ತಿ 4 ತಿಂಗಳು ಅಂಚೆ ಅದು ಆ 4 ತಿಂಗಳು ಬರ್ತಿನ ಆಟಿ ನಂಕ್ ಬೊಕ್ಕದ ಎಡಮ ತಿಂಗಳು ಎಂಚ ನಮ್ಮ ಜೀವನ ದೆಪ್ಪೊಡು ಕೊಡ್ತಿನ ಒಂಜಿ ತಯಾರಿನ ಮಂತು ಕೊಡ್ಕೊಂಡು ಆ ವಿಷಯ ಮಾತಾಡುವ ಆಟಿ ಮನೆಗಳೇ ಹೆಚ್ಚಿನಗಳಿಗೆ ತುಪ್ಪುನಿ ಏನು ಬಂದಾಗ ಪಾಲದಕ್ಕಿಂತ ಈ 4-5 ವಿಷಯಗಳಿಲ್ಲ. ಆಟಿ ಬಂಡ ಉಂಟತಿ ಒಂದು ಕೆತ್ತದ ರಸ, ಪಾಲದ ಕೆತ್ತದ ರಸ, ಆಟಿ ಕುಲ್ಲುನು, ಅಗೇಲು ಬಲೆಸುನು, ಸಮುದ್ರ ಮರುಕುನು, ಬೊಕ್ಕ ಕಂಡವು ಕಾಪು ಕುತ್ತುನು ಅಂಚನೆ ಆಟಿ ಕಲಿನಿ. ಈತು ಆಚರಣೆಲು ಮಾತಾಡಲು ಗೊತ್ತಿತ್ತಿನ ಆ ವಿಷಯಡು ಪಾಲದ ಕೆತ್ತೆ ಹೆಚ್ಚದೆಪ್ಪೇರು ಅದಕ್ಕೆ ದುಮ್ಮಿನಾನಿ ಪೋದು ಒಂಜಿ ಬಜ್ಜಿರ ಬಜ್ಜೆ ಇದು ಕೈ ಮುಗಿದು ಒಂಜಿ ನೂಲು ಕಟ್ಟುವೆರು ಅದಕ್ಕೆ ಒಂಜಿ ಗುರುತು ಅವರಿ ನಿಗಲು ಮರ್ದಿನ ಕಾಡದು ಹೇಗ ಪೋದು ಅವೆ ಕಲ್ಲಡು ಗುದ್ದುದು ದೆಪ್ಪನಾಗ ನಿಗಲಿಗೆ ಅವು ಮರ ಪಾಲದ ಮರನೇ ನಂದು ಗೊತ್ತಾವಡು ಉಪ್ಪಿನ ಕಾರಣಕ್ಕೋಸ್ಕರ ಅದಕ್ಕೆ ಒಂಜಿ ನೂಲು ಕಟ್ಟದು ಒಂಜಿ ಮೂಲಿಕೆ ಮಲ್ಪುನ ಒಂಜಿ ಕ್ರಮ ಇರ್ತದೆ. ಆ ಕ್ರಮ ಮತ್ತೊಂದು ಉಪ್ಪೇರು ಅವು ಕತ್ತದ ಒಂದು ಪಾಲದ ಕೆತ್ತದ ವಿಷಯ. ಪುಗ ಬರುಗಲ್ದ ಕೊಂಚ ಒಗ್ಗರಣೆ ಕೊರಡು, ಬೆಳ್ಳುಳ್ಳಿ ಪಾಡೋಡು, ಮತ್ತೆ ಓಮ ಪಾಡೋಡು, ಒಂಚೂರು ಒಂದು ಕರಿಮೆಣಸು ಪಾಡೋಡು, ಎಡ್ಡೆ ಮಿಂಚು ಪಾಡೋಡು, ಒಂದು ಮತ್ತ ಕತ್ತೆ ಒಂದು ಪಾಲದ ಕೆತ್ತದ ವಿಷಯ ಬಂದಾಗ ಬೊಕ್ಕ ಆಟಿಗುಲ್ಲು ಮುಂಟಿನಲ್ಲ ಮಾತಾಡ್ಲಿಕ್ಕೆ ಗೊತ್ತಿತ್ತಿನ ಒಂಜಿ ತಿಂಗಳ ಮಟ್ಟಿಡು ಮಾಮಿನ ಗುಡ್ದು ಮರ್ಮಲ್ಗುಲ್ಲುಡು ಉಂಪಿನ ಒಂಜಿ ಕ್ರಮ ಜಿದ ಮಾಮಿನ ಕಣ್ಣು ಕೊಡೋಡು ಉಂಪಿನ ಇತ್ತದಗಲ ಕಣ್ಣು ಕೊಡೋಡು ಅಲ್ಪನಿ ಗುಲ್ತೀರ ಅಣ್ಣ ದೂರದ ಕಾರಣ ಮಾಮಿಗೆ ತೊಂದರೆ ಆಗ ಬಲ್ಲಿ ಇಟ್ಟಿನ ಕಾರಣಗೋಸ್ಕರ ಮರಮಲೇನಿ ಇಲ್ಲ ಕಣಪುಣ್ಣ ಒಂಜಿ ಕ್ರಮ ಇತ್ತು. ವೈಜ್ಞಾನಿಕವಾದ ಪಡ್ತೀನಿ ಬಂದಾಗ ಪುಟ್ಟನ ಬಾಲ ಏಪ್ರಿಲ್ ಮೇ ಬಿಟ್ಟರೆ ಬಲ್ಲಿ ಆ ಬರ್ತುಡು ತುಂಬಾ ಸೆಕೆ ಹಾಕೊಂಡು ಹೋಗ್ತಿರೋ ಕಾರಣಕ್ಕೋಸ್ಕರ ಆ ಸಮಯನು ದಾಂಟವೆ ಮೇಡ್ದು ನಡುಡ್ದು ಪುಟ್ಟೋಡು ಹೋಗ್ತಿನ ಕಾರಣಕ್ಕೋಸ್ಕರ ಈ ಕ್ರಮ ಪೂಡೋದು ಒಂದು ಪಡ್ಪೇರು ಹೆಚ್ಚಿನಾಗಲೇ ಗೊತ್ತುಂಟು. ಜೂನ್ 1ನೇ ತಾರೀಕಿಗೆ ಸಾಧಾರಣ 100 ಜನದ ಬರ್ತ್ಡೇ ಯಾಕೆ ಕಾರಣ ಬೇರೆ ಅಡ ಜೂನ್ 1ನೇ ತಾರೀಕಿಗೆ ನಮ್ಮ ಕಾಲೋಡು ಮಾತನ್ನ ಬರ್ತ್ಡೇ ಹೇಗಿರ್ತೀನಿ ಬಂದಾಗ ಶಾಲೆಗೆ ಸೇರ್ನ ಸುರುತ್ತ ದಿನ ಅಲ್ಪ ಹೋದು ಅಪ್ಪಡೆ ಕೇಳಿದ್ರಿ ಯಾಪ ಕೊಟ್ಟಿದ್ದೀನಿ, ಅಮ್ಮೆರಡೆ ಕೇಳಿದ್ರಿ ಯಾಪ ಕೊಟ್ಟಿದ್ದೀನಿ, ಬಾಲೆ ಕುಡಿದಿರಿ ಯಾಪ ಬಂದಾಗ ಆನಿ ಅಪ್ಪಿ ಪಂಪಿನ ಹೆಚ್ಚ ಬಂದಾಗ ಆನಿ ಒಂದೆತ್ತ ಈಗೆಲ್ಲ ಊರ್ದ ತೇರು ಅತ್ತಿನ ಒಂದೆತ್ತ ಮಲ್ಲ ಮಾರಿ ಪೂಜೆ ಸುಗ್ಗಿದ ಮಾರಿ ಪೂಜೆದಾಗಿ ಕೊಟ್ಟಿದ್ದೀನಿ ಈಚಿನ ಉತ್ತರಗಳು ಇತ್ತು ಅಂಚ ಅದು ಬರ್ತ್ ಡೇಟ್ ಗೊತ್ತಿತ್ತು. ಯಾಕೆ ಮಾಸ್ಟ್ರೆ 1ನೇ ತಾರೀಕು ಬರ್ತದೆ ಜೂನ್ಗೂ ಸೇರಿಸಿ ಹೋಗ್ತೇವೆ ಆಜು ವರ್ಷ ಕಡೆ ಆ ಕಾರಣಕ್ಕೋಸ್ಕರ ಅಂಚ ಅದು 1ನೇ ತಾರೀಕು ಬರ್ತ್ಡೇ ಬರ್ತಿನಾಗಲ್ಲ ಹೆಚ್ಚಿನ ಬರ್ತ್ಡೇ ಫೇಕ್ ಬರ್ತ್ಡೇ ಹೆಚ್ಚಿನಾಗಲ್ಲ ಆ ದಿನ ಬಿಡುವುದು ಪೂಜೆ ಒಂದು ಯಾವಟ್ಟಿಗೆ 34 ವರ್ಷ ಪಿರಾದ ಒಂದೇ ಇತ್ತದಕ್ಕೂ ಒಂದಕ್ಕೆ ಕಷ್ಟ ಹಚ್ಚಿ ಅದಾಗ ಒಂದು ಬರ್ತ್ಡೇ ಅಂತಿನ ಅಥವಾ ವಿಶೇಷ ತಾಯಿ ಪುಟಿ ಅಂತಿನ ಮಲ್ಲ ವಿಶೇಷ ಪುಟಿ ದಿನ ಮಲ್ಲ ವಿಶೇಷ
ಪುಟ್ಟು ಬಾಲೆ ಮಲ್ಲೆ ಅಂಚೆ ಅದು ಒಂದಿನ ತಾರೀಕಿಗೆ ನೀವು ಫೇಸ್ಬುಕ್ ಕೊಡ್ತುಲೆ ಸಾಧಾರಣ 5-10 ಜನತ ಬರ್ತ್ಡೇ ಒಂಜಿ ನಿಗೆಲ್ಲ ಕಾಂಟ್ಯಾಕ್ಟ್ ಲಿಸ್ಟ್ ಇರ್ತೀರಲ್ಲ 10 ಜನತ ಒಂಜಿ ಒಂದು ಆರ್ಟಿಕಲ್ ಒಂಜಿ ಕ್ರಮತ ಒಂಜಿ ವೈಜ್ಞಾನಿಕ ಹಿನ್ನೆಲೆ ರೂಪದಲ್ಲಿ ಒಂದು ಬಿಡ್ರೆ ಕೊಂಡ ನೆಕ್ಸ್ಟ್ ಆರ್ಟಿಕಲ್ ಅಂಜನ ವಿಷಯ ಬರ್ಬೋದು ಆರ್ಟಿಕಲ್ ಅಂಜೆ ಗೊತ್ತುಂಟು ಮಾಂಕಾಲಿನ ಮಗೆ ಆಟಿದು ಭೂತಲೆಗೆ ಮಾತ ಒಂಜಿ ನಿರ್ಬಂಧವು ರಾಹು ಗುಲಿಗೆ ఒక ಕಲ್ಲುಂಟಿ ಈ ಮೂಜಿ ಜನ ಬುಡ್ದು ಆ ಭೂತಲೆಗೆಲ್ಲ ಪಿದೈ ಬರ್ರೆ ಅವಕಾಶ ಇಚ್ಚಿ ಅವು ನಿಗಲಿ ಗೊತ್ತಪ್ಪು ಆರ್ಟಿಕಲ್ ಅಂಜೆ ಮದ್ದಿಗೆ ಆರ್ಟಿಕಲ್ ಅಂಜನ ಕೈ ಕೈ ಗೊಡೆ ಹಾಕ್ಕೊಂಡು ಯಾಕಲ್ಲ ನಿಗಲು ವಿಡಿಯೋ ಇಡ್ತು ಅನ್ನಾಗ ಅವು ತಿರ್ಗೋ ತಪ್ಪು ಈ ಕೊಡೆ ತಿರ್ಗದ ಈತ್ ಭೂತಲೆಯನ್ನು ಸೋಪದು ಸಾವಿರಾರು ಭೂತಮಣ್ಣ ಗಣಕುಲಮ್ಮ ಸಾವಿರಾರು ಗಣಕುಲೆಯನ್ನು ಸೋಪದು ಅಗಲೇನು ಕೋಣದಲ್ಲೇ ಪಾಡ್ದು ಬೀಗ ಪಾಡ್ದಿಪ್ಪೆ ಆರ್ಟಿಕಲ್ ಅಂಜೆ ಅದ ಪಡ್ತೆಗೆ ಆಟಿದ ಒಂಜಿ ತಿಂಗಳು ಎನ್ನ ನಿಗಲಿಗೆ 10 ತಿಂಗಳು ಎನ್ನ ಬುಡ್ದು ಕೊಡ್ಪೆ ತುಳುನಾಡಿನ ನಿಗಲು ರಕ್ಷಣೆ ಮಾಡ್ತಾರೆ ನಿಗಲಿ 10 ತಿಂಗಳು ಯಾನ್ ಬುಡ್ದು ಕೊಡ್ಪೆ ಅಂಡ್ ಆಟಿದ ಒಂಜಿ ತಿಂಗಳು ಎಂಗು ನಿಗಲು ಬುಡ್ದು ಕೊರಡು ಇದಕ್ಕೆ ಕಾರಣದಾದ ಮಂಡ ಆಟಿಡ್ ಕಾಯಿಲೆ ಕಸಾಲೆ ಜಾಸ್ತಿ ಬರ್ಬೋದು ಅಂಚಾದು ಯಾರು ಕಾಡಿಡ್ಬೋದು ಬೋಡ್ತಿನ ಆಯುರ್ವೇದದ ಪೇರ್ಲೇನು ಮಾತ ಕಾಣುತ್ತದೆ ಐಟು ಬೋಡ್ತಿನ ಮದ್ದು ತಯಾರಿ ಮಾಡ್ತದೆ ಮೊಗಲಿಗೆ ಜನಕ್ಕಲಿಗೆ ರೋಗ ಬರೋದಿಲ್ಲಕ್ಕ ಮಾರಿ ಬರೋದಿಲ್ಲಕ್ಕ ಕಾಪು ಇಟ್ಟಿನ ಆರ್ಟಿಕಲ್ ಜನಕದ ಒಂದು ಮತ ನಮ್ಮ ಆಚರಣೆ ಬರ್ತಿನ ಬೊಕ್ಕ ಆಟಿ ಹೆಚ್ಚಾದ ಪುಷ್ಯ ವರ್ಷ ಬರ್ತಿನ ಬರ್ತದು ಆಟಿ ಬರ್ಬೋದು ಪುಷ್ಯದ ಬರ್ಸೋಡು ಪುಚ್ಚೆಲ್ಲ ನೌತು ತಿಕ್ಕುಜಿ ಇಂತಿನ ಈತ್ ಕಷ್ಟ ಹೋಯ್ತಿ ಕಂಡದ ಪುಷ್ಯದ ಬರ್ಸೋಡು ಪುರಿ ಬರ್ತುಂಡು ಕಂಡದ ಬುಲೆಕ್ ಪುರಿ ಬರ್ತನ ಕೊಡ್ತು ಈ ಕೊಡ್ತುಡು ಪುರಿ ಇಂತ ಕಾಟ ಕಂಡೊಲೆಗೆ ಜಾಸ್ತಿ ಆಗ ಆ ಕೊಡ್ತಕ್ಕೆ ಏನು ಮಾಡ್ಕೊಡ್ಕೊಂಡ ಈಗ ಒಂಜಿ ಕಾಪು ಕುತ್ತೋಡು ಇಜ್ಜಿದ ಕಾಸರಕ ಗಿಡನ ಪಡ್ತೇವೆ ಆಯ್ತಾ ಒಂಜಿ ಗೆಲ್ಲೆನು ಕೊಡತ್ತದು ಕುತ್ತೋಡು ಅಂಚಾಟ ಈ ಪುರಿ ಬತ್ತನ ಅದು ಕಮ್ಮಿ ಆಗ್ತದೆ ಅಂತಿನ ಉಡುಜಿ ಆಚರಣೆ ನನಗೆ ದಾನ ಕೊರಡು ಒಂದು ಉಂಡು ಆಟಿಗೆ ದಾನ ಕೊರಡು ಹೆಚ್ಚಾದ ನಮ್ಮ ತುಳುನಾಡು ಕೊರಗೆರೆಯಲ್ಲಿ ಎತ್ತದು ದಾನ ಕೊಡ್ತಿನ ಕ್ರಮ ಇತ್ತು ಅಗಲಿಗೆ ಆ ಪರ್ತುಡು ತುಂಬ ಕಷ್ಟ ದಿನ ಕಾರಣಕ್ಕೋಸ್ಕರ ಅವಳು ಸಮುದ್ರ ನೋಡ್ಕೊಡು ಮುಟ್ಟ ಹತ್ತಿರ ಒಂದು ಗಲೆಗೆ ಮೂಡಾಯದ ಗಲೆ ಕಷ್ಟ ಪಡ್ಡಾಯದ ಗಲೆಗೆ ಸಮುದ್ರ ಕೈತಲ್ಲಿದ್ದೀನಿ ಹೆಸರ ಸಮುದ್ರ ನೋಡ್ಕೊಡು ಅಂತಿನ ಈತ ಕ್ರಮಗಳು ಆಟಿದ ಒಂಜಿ ಆಚರಣೆ ಉದಾಹರಣೆ ಪಕ್ಕ ಬೆತ್ತ ಊರುಡು ಅಂಚಡಿ ಅಗಲಗಲೆ ಕೆಲವು ಮೆಥಡ್ಲು ಇಲ್ಲ ಆಟಲ ಒಂಜಿ ವಿಶೇಷವಾದ ಪ್ರಚಾರ ನಂಚಿನ ಆಚರಣೆ ಒಂದು ಪರ್ಬಲತ್ತು ಓಲ ನೆಟ್ಟು ನಡುಡು ಒಂಜಿ ಪರ್ಬ ಬರ್ತೀನಿ ನಾಗರ ಪಂಚಮಿ ಸಾಧಾರಣ ಒಂಜಿ ಆಗಸ್ಟ್ ತಿಂಗಳು ಇನ್ನ ಈ ಪುಷ್ಯ ಬಸ ಗುಟ್ಟಿನ ಹೊರ್ತದು ನಾಗರ ಪಂಚಮಿ ಬರ್ತು ಆ ಹೊರ್ತದು ಒಂಜಿ ನಾಗರ ತನುಮಾಯಿ ತೋಡು ಗುಂಪಿನ ನಿಗಮ ಒಂದು ಲಂಚೆ ಒಂಜಿ ಪರ್ಬ ಒಂದೊಂದು ಆಚರಣೆಗೆಲ್ಲ ಪರ್ಬದ ವ್ಯತ್ಯಾಸ ಇನ್ನು ಪುಟ್ಟಗ ಪರ್ಬೋಡು ಸಂಭ್ರಮ ಒಪ್ಪೋಡು ಆಚರಣೆಗೆ ಸಂಭ್ರಮ ಒಪ್ಪೋಡು ಅಂತಲ್ಲ ಸಂಭ್ರಮ ದಾಯಿಗೆ ಜೀವನಗ ಆಟಿ ತಿಂಗಳು ಸಂಭ್ರಮ ಮಲ್ಪನಾತ್ ಸಾಮರ್ಥ್ಯ ದಾತಿನ ಹೆಸರ ಅವೇನು ಆಚರಣೆ ಈ ರಾಹು ಗುಳಿಗನ್ನು ಕಲ್ಲುಟ್ಟಿಗಿಲ್ಲ ಒಂದು ಅಗೆಲು ಬಲಸೋಡು ಉಂಟಿನ ಒಂದು ಕ್ರಮಲ ಪುನಃ ಆ ಕಾರಣಕ್ಕೋಸ್ಕರ ಈ ರಾಹು ಈ ಅಗೆಲ್ ಬಲೆ ಸನಗ ನಮ್ಮ ಜಾಸ್ತಿ ಆಡಂಬರ ಬೋಡುವುದಲ್ಲ ಒಂಜಿ ಮೀನ್ದ ಕಜಿಪು ಇಜಿನ ಕೋಡಿದ ಕಜಿಪು ಇಜಿನ ಒಂಜಿ ರೆಡ್ ನೀರು ದೋಸೆ ಅತ್ತಿಡ ಒಂಜಿ ನಪ್ಪು ಈ ತಿಂದ ಒಂಜಿ ಅಗೆಲ್ ನಡಪು ಒಂದು ಸುಲಭಡು ನಡಪನ ಕಾರಣಕ್ಕೋಸ್ಕರ ಎಂಕು ಹೆಣ್ಣು ನೀನು ಬಂದಾಗ ಆಟಿ ಪಟ್ಟ ಒಂಜಿ ದಿನನ ನಮ್ಮ ಮಲ್ಪ ಆಟಿನ ಒಂಜಿ ದಿನ ಒಂದು ಎಲ್ಲ ರೀತಿಯ ಆಟಿನ ಒಂಜಿ ದಿನ ಅನ್ಪಿನ ನಮ್ಮ ಬದಲು ಮಾಡ್ಕೊಡ ತೋರಿ ಒಂದು ಒಂಜಿ ದಿನ ಆಟಿ ಪಂಪಿನ ಉಂಟದೆ ನಮ್ಮ ಈ ಎಕ್ಸಾಮ್ ಇದ್ದಿಲ್ಲ ನಿಗಲು ಒಂಜಿ ವರ್ಷ ಕಲ್ಪುವರು ಏಪ್ರಿಲ್ ಮಾರ್ಚ್ ಬರ್ತದ ಒಂಜಿ
ಒಂಜಿ ವಾರ ಎಕ್ಸಾಮ್ ಬರೆಯಪ್ಪ ಸಿಂಬಾಲಿಕ್ ಅದು ನಮ್ಮ ಆಟಿಗೆ ಇಡೀ ಆ ಮರ್ಯಾದದ ತಯಾರಿಗೆ ಒಂಜಿ ತಿಂಗಳು ನಮ್ಮ ಆಟಿ ತಿಂಗಳು ಆಚರಣೆಯನ್ನು ಮಾಡ್ಬೋದು ಅಡ ಆಟಿ ಇರಗೆ ಇನಿ ಶುರುವಾದ ಪೂಜೆ ಆಟಿ ಮರ್ಯಾದದ ತಯಾರಿ ಇತ್ತಿನಂಟದೆ ನಮ್ಮ ಒಂಜಿ ಆಟಿ ತಿಂಗಳು ದುಂದೆ ಮರ್ಯಾದದ ತಯಾರಿ ನಡತು ಆಟಿಡು ಹೊಂಟರು ಆಟಿಡು ನಂಗೆ ತುಳುವರಿಗೆ ರಡ್ಡೆ ಕಾಲ ಕನ್ನಡದಲ್ಲಿ ಬತ್ತಿದ್ದ ಮೂಜಿ ಕಾಲ ಉಂಟು ಅವೇ ತುಳುತಗಲಿ ಬತ್ತದ ರಡ್ಡೆ ಕಾಲ ಆಟಿಡ್ದು ಬೊಕ್ಕ ಅರೆಗಾಲ ಮಾಯಿಡ್ದು ಬೊಕ್ಕ ಮರಿಯಾಲ ಅಂತ ಆಜಾದಿ ತಿಂಗಳ ಕಾಲ ಚಳಿಗಾಲ ಕನ್ನಡದಲ್ಲಿ ಬತ್ತಿಡ ಮೇಷ ವರ್ಷ ಲೆಕ್ಕಕ್ಕೆ ಬತ್ತಿನ ಕಲಿಗೆ ಚಳಿಗಾಲ ಅನ್ನೋದು ಅದು 4 ತಿಂಗಳಿಗೂ ಒಂಜಿ ಕಾಲ ಬಂತೇವೆ ನಮ್ಮ ಆಜಿ ತಿಂಗಳಿಗೆ ಒಂಜಿ ಕಾಲ ಬಂತು ನಮ್ಮ ಇದು ಚಳಿ ಇಂಪಿನ ತುಳುಟು ಚಳಿ ಇಂಪಿನ ಶಬ್ದ ಇಚ್ಚಿ ಏರ್ಲ ಒಂದು ಚಳಿ ಇಂಪಿನ ನಮ್ಮ ಪಾತ್ರ ಈಗ ಚಳಿ ಆಪಣೆಗೆ ಬಾರಿ ಒಂದು ಪಂಡಡ ಅವು ನಮ್ಮ ಕನ್ನಡ ದೇತದಿನ ಶಬ್ದ ನಮ್ಮ ಪಂಡಿಗೆ ಸೀಮಾ ಅನ ಇನಿ ಬಾರಿ ಸೀಮಾ ಇನಿ ಬಾರಿ ದಾವು ಒಂದು ರಡ್ಡೆ ಶಬ್ದ ಅರೆಗಾಲ ಗಂಡ ದಾವು ಮರೆಯಲ ಗಂಡ ಸೀಮಾ ಅಂಚೆ ಅದು ಚಳಿಗಾಲ ಅಂತಿನ ನಮ್ಮ ಒಂದು ಇಚ್ಚಿ ಈ ಸಿಮಗಾಲ ಬಟ್ಟ ಮರ್ಯಾದ ಒಟ್ಟುಡು ಸೇರಿದಿನ ಕಾಲ ಮರ್ಯಾದ ತಯಾರಿ ಯಾಪ ಶುರುವಾಪಡುವಂಡಗ ನಂಗೆ ಮಾರ್ಚ್ ಆವನಗನೆ ಮಾರ್ಚ್ ತಿಂಗಳು ಬಂದಾನೆ ಮರ್ಯಾದ ತಯಾರಿಲು ನಡಬಹುದು ನಂಗೆ ಊರು ಬೋಡ ಗೊತ್ತಾಗ ಎಂಚ ತಯಾರಿ ಬಂದಾಗ ಮರ್ಯಾದಗ ಬೋಡು ಒಂದು ಬೋಡು ಮರ್ಯಾದಗ ಒಂದು ದಿನ ಕಣಕ್ ಬೋಡು ದಿನ ಎತ್ತಿದ್ದ ನಮ್ಮ ಮಾರ್ಚ್ ಏಪ್ರಿಲ್ ಕಣಕ ರಾಶಿ ಕಣಕದ ರಾಶಿ ಮಲ್ಪ ಮರಿಯಲ್ಲೂ ಉಂಡ್ರೆ ತೆಕ್ರೆ ಬೋಡು ನನ್ನದು ಪಂಡ ನಾವು ಕುಂತೆಟ್ಟಡು ಅರಿ ಧಾನ್ಯ ಇಚಿರಿ ಮತ್ತು ಸಂಗ್ರಹ ಮಲ್ಪರಿಗೆ ಶುರು ಮಲ್ಪ ಒಂದು ನಂಕನದತ್ತು ಮನುಷ್ಯ ಜಾತಿಗೆ ಮಾತ್ರ ಅತ್ತು ಪ್ರಾಣಿ ಜಾತಿ ಇಲ್ಲ ಐತೆ ನಮ್ಮ ಪಿಜಿನ ತುಂಡಲ್ಲ ಮರಿಯಲ್ಲೂ ಅವು ಪೂರ್ತಿ ಏಟು ಬೋಡು ಅದು ವಸ್ತುಲೇನು ಸಂಗ್ರಹ ಮತ್ತು ದೂಲಾಯಿ ದೀಪುಡು ನೆನಪಿನ ಐತ ನಡಲ್ಲಿ ಗೊತ್ತಾಗ ಮೂಲ ಅಂತೇನೆ ನಮ್ಮ ಆಜಿ ತಿಂಗಳು ದುಂಬೆ ಮರಿಯಲ್ಲದು ಈನ ಓಡು ನೆನಪಿನೇನು ಒಂಜೊಂಜನೆ ತಯಾರು ಮತ್ತು ದೀದುಪ್ಪು ಹೇಗೆ ಬಂದಾಗ ಮರಿಯಲದ ಸಮಯ ನಂಗೆ ದುಮ್ಮುದ ಆಜಿ ತಿಂಗಳು ಎಂಚ ನಡಬೋಡು ನೆನಪಿನ ಪ್ರಯತ್ನದ ಫಲ ಮರಿಯಲೋಡು ಏನೇನ ಮತ್ತು ದೀಪಲ ಮರಿಯಲೋಡು ನಂಗೆ ತಿಂಡ್ರೆಗೆ ದಾಲ ತಿಕ್ಕುಜಿ ಅಂತಿನ ಕಾರಣಕ್ಕೋಸ್ಕರ ಏನೇನ ಮತ್ತು ದೀಪಲ ಅವೇನು ಆಜಿ ತಿಂಗಳು ನಮ್ಮ ಉಂಡ್ರೆಗೆ ತಿಂಡ್ರೆಗೆ ಉಪಯೋಗ ಮತ್ತೊಂದು ಆಟಿ ಬಂದಾಗ ಅಟ್ಟ ಆಡ್ಕೊಡು ಅಂತಿನ ಮಟ್ಟ ಆಟಿ ಬಂದಾಗ ಅಟ್ಟ ಆಡ್ಕೊಡು ಒಂದು ದಯ ಬರ್ತಕ್ಕೆ ಬಂದಾಗ ಕುತ್ತೆಟ್ಟೋಡು ನಮ್ಮ ಈತನೊಂದು ಸಂಗ್ರಹ ಮತ್ತು ಈತಿನ ವಸ್ತುಲು ಆಟಿ ಬಂದಾಗ ಮುಗಿಯಂ ಬರ್ತದೆ ಅಡೆಗೆ ಒಂಜಿ ಕಷ್ಟ ಕಾಲ ಆಟಿನ ಏತ್ತು ನಮ್ಮ ಆದಿತ್ಯ ಕೊರಡು ಮರ್ಯಾದೆ ಏತ್ತು ಕಷ್ಟ ಕಾಲಡು ಬದುಕೊಂದಿರ್ತಾನ ಅವು ಆಟಿ ಬಂದಾಗ ಮುಗಿಯಬಾರ್ದು ಅಡ ವಿಚಿತ್ರ ಬಂದಾಗ ಆಟಿ ಬಂಡ ಅನಿಷ್ಟ ಆಟಿ ಬಂಡ ಕಷ್ಟ ಇಂಚಿನ ಒಂಜಿ ಮನಸ್ಥಿತಿಯಲ್ಲಿ ಬೈದ ಆಟಿ ಬಂಡ ಕಷ್ಟ ಆಟಿ ಬಂಡ ಈತ ದಿನದ ಕಷ್ಟನು 8 ಮಲ್ಪು ನಂಚಿದೆ ಆಟಿ ತಿಂಗಳು ನಮ್ಮ ಈತ ದಿನದ ಕಷ್ಟಲು ಮುಗಿಯುಂಟು ಅವಳು ಬೊಕ್ಕ ಬರ್ತೀನಿ ನಂಗೆ ಅರೆಗಾಲ ಬಡಿ ಕೂಡಲೇ ಅರೆಗಾಲಡು ನಂಗೆ ದಾದ ತಿಂಡ್ರೆ ಉಂಡ್ರೆ ಕಷ್ಟ ಹೆಚ್ಚು ಅರೆಗಾಲಡು ತನ್ನಾತೆಗೆ ಬುಲೇನ ಫಲ ವಸ್ತು ತಿಕ್ಕುವ ಸುಗ್ಗಿಡ್ದು ಬೊಕ್ಕ ನಂಗೆ ಗೋಡೆನಾದ ಧಾನ್ಯ ದವಸಲು ಇಲ್ಲಡೊಪ್ಪುಡು ಅಂಚಾದ ಅರೆಗಾಲದ ಬದುಕು ಸುಲಭ ಮರಿಯಾಲದ ಬದುಕು ಮಾತ್ರ ಕಷ್ಟ ಆ ಕಷ್ಟನು ಎಂಚ ನಮ್ಮ ದುಂಬುಗು ಗೊತ್ತಾಗಲಿಲ್ಲ ಮರಿಯಾಲ ಬಂಡ ಇದೆ ಮರಿಯಾಲ ಬಂಡ ಜೀವ ಕೊರ್ಪಿನ ಕೊಡ್ತು ಪ್ರತಿಯೊಂದು ಅರೆಗಾಲ ಕೇರ್ಪುಡು ಅರೆಗಾಲ ನಮ್ಮ ಖುಷಿಗೆ ತಿಪ್ಪುಡು ಐದು ಒಟ್ಟುಗು ಅರೆಗಾಲದು ಸೈಪು ಗಿಡಕ್ಕೂ ಸೈಪ ಪ್ರಾಣಿ ಪಕ್ಷಿಗಳು ಸೈಪ ಮರಿಯಾಲ ಸೈಪಿದ್ದೇವೆ ಎತ್ತೆ ಕಷ್ಟ ಆಗಲ್ಲ ಸೈಪಿದ್ದೇವೆ ಮರಿಯಲ್ಲ ನಂಗೆ ಜೀವ ಕೊರ್ರೆ ಬರ್ತದೆ ಏತೇತೋ ಗಿಡಗಳು ಹೊಸ ಗಿಡಗಳು ನೀರು ಕಟ್ಟಿದ ಗಿಡ ಮನೆಯವರು ಅವು ಮರಿಯಲ್ಲೋಡು ಮಾತ್ರ ತಿಕ್ಕೊಂಡು ಲಾಂಬು ಸಿಗಲಿ ಮರಿಯಲ್ಲೋಡು ಮಾತ್ರ ತಿಕ್ಕೊಂಡು ಕಣಿಲೆ ಮರಿಯಲ್ಲೋಡು ಮಾತ್ರ ತಿಕ್ಕೊಂಡು ಅಂಚ
ಮರಿಯಲೋಡು ಒಂದು ಜೀವ ಕೊರ್ಪಿನ ಒಂದು ಪ್ರಕೃತಿ ನಿಯಮ ಪೊರ್ಲುಡು ನಂಗೆ ಗೊತ್ತಾವಂದಿ ಲೆಕ್ಕ ಬೇಡ ಅಂತದ್ದು ಒಂದು ಜೀವ ಕೊರ್ಪಿನ ಖಾಲಿ ಪಕ್ಕಿಲೆಗ್ ಪ್ರಾಣಿಲೆಗ್ ಒಂದು ಸಸ್ಯಲೆಗ್ ಮಾತ್ರ ಆಯ್ತು ಪ್ರಾಣಿಲೆಗ್ಲ ಕಿನ್ಕಿಂದ ಕೆಲವು ಮುಟ್ಟೆಲು ಕ್ಯಾರೆಂಟೆ ಬೊಕ್ಕ ಕೆಲವು ಇಟ್ಟಿರಿಲ್ಲ ಇಂಚಿನ ನಕ್ಕೂರು ಮರಿಯಲ್ಲದು ಅಲ್ಪ ಅಲ್ಪ ತೆಕ್ಕೊಂಡು ಕುಮೆ ಅಂತಿನ ಒಂಜಿ ನಕ್ಕೂರದಲ್ಲಿ ಕತ್ತಿನ ಕುಮೆ ಅಂತಿನ ಒಂಜಿ ಹೆಚ್ಚಿನಗಳಿಗೆ ಕುಮೆ ಬೊಕ್ಕ ನಕ್ಕೂರು ಗಡ್ಡೆ ನಮ್ಮ ಎದುರು ಇಂತ ಮೂಲ್ಕೊಡ ತುಂತ ಎಡ ಅವು ಕುಮೆ ಇಂಚ ನಕ್ಕೂರು ಇಂಚ ನೆನಪಿನ ಗೊತ್ತು ಪುಜಿ ರೆಡ್ಲ ಇದೇ ನಮ್ಮನೆ ಕೊಡು ಮಂಡೆ ಮಾತ್ರ ಒಂಚೂರು ಚಟ್ಟೆ ಕುಮೆ ಮುಟಿ ಎರಡ ನಿಗಲ ಕೈ ಕಾರು ಮತ್ತೆ ಕರಾವು ಕುಮೆ ಮುಟ್ಟುಂಡ ಕುಮೆದ ಮಣ್ಣು ಮುಟ್ಟುಂಡಲು ಸಮೇತ ನಂಗೆ ನಮ್ಮ ಜೋಡು ಗಾಯ ಈ ರೀತಿಯ ಪ್ರಾಣಿಗಳ ತುಡುಕುಟ್ಟುವ ನಮ್ಮ ಜೋಕುಲಿಗೆ ಬಹುಶಃ ಆ ಜೀವಿ ನಮ್ಮ ಪರಿಚಯ ಮಾತುಕೊರು ಜರಡ ಆಟಿ ಆಚರಣೆ ನೆನಪಿನ ಎನ್ನ ರೀತಿ ಸಂಪೂರ್ಣ ಆಪುಜಿ ಪರಿಪೂರ್ಣ ಆಪುಜಿ ಅಂಚಾದ ಮಾತಾಡಲ್ಲ ಆಯ್ನಾತ ಮರಿಯರಡು ಒಂದು 10 ದಿನ ಜೋಕ್ಲೇಟ್ ಕೊಡತ್ತು ಕುಲ್ಲದು ಒಂದು ಈ ಪ್ರಾಣಿ ಒಂದು ಕಪ್ಪೆ ತೆಕ್ಕಿಂಡಿ ದೊಡ್ಡ ಕಪ್ಪೆ ಅಂತೀನಿ ಎಲ್ಲೇ ಕಪ್ಪೆ ತೆಕ್ಕೊಂಡು ನಿಗಲಿ ಕೆಸರು ನೀಟು ಮುಗುಡು ಬಾಲ್ಯ ಮೀನುಲು ಉಬಾರ್ದ ಹೊರತು ಗುಪ್ಪಿದಾಯ ಬರ್ಪ ಈ ಪ್ರಾಣಿಲೇನು ಮಾತ್ರ ನಮ್ಮ ಅಗಲಿಗೆ ತೋಜದು ಒಂದು ಈ ಜಾತಿ ಈ ಜೀವಿ ಪಂಡುಕೊರಿಯ ಬಹುಶಃ ಪ್ರಕೃತಿಗೆ ಮುಟ್ಟಾಗ್ತಾರೆ ಹೆಚ್ಚಿನ ಏನಾಗ ಕಕ್ಕೆ ಬರ್ತನಲ್ಲ ಜೋಗುಲು ದೂರ ಬರ್ತವೆ ಓಡಿವೆ ಯಾಪ ನಮ್ಮ ಪ್ರಕೃತಿ ಒಟ್ಟೊಟ್ಟು ಬದುಕರೆ ಸಾಧ್ಯ ಪೂಜ ಅದಕ್ಕ ನಮ್ಮ ಈ ಆಟಿದ ಆಚರಣೆ ಆತು ಪರಿಪೂರ್ಣ ಆಪುಜಿ ಇಂಪಿನ ನಮಗೆ ಎನ್ನ ಅಭಿಪ್ರಾಯ ಅದು ಬಹುಶಃ ಜೋಕುಲಿಗೆ ಪ್ರಕೃತಿದ ಒಟ್ಟುಡು ಬದುಕುನ ರೀತಿನ ಕಲ್ಪವನೇ ಮರಿಯಾಲ ಆಟಿ ಇಂಪಿನ ಮರಿಯಾಲದ ಒಂದು ಹೆಡ್ಲೈನ್ ಆಟಿ ಇಂಪಿನ ಮರಿಯಾಲದ ಒಂದು ಎಕ್ಸಾಮ್ ಮಾತ ನಿಗಲು ಆಜಿ ತಿಂಗಳು ನಿಗಲು ಏನ ಮಂತರ ಫೆಬ್ರವರಿ ಶುರುವಾದ ಆಗಸ್ಟ್ ಊಟ ಈನ ಮಾತ ನಿಗಲು ಮರಿಯಲಡು ಒಂದು ಜೀವನದ ರೀತಿನ ಕತ್ತರ ಅವು ಆಟಿದ ಒಂದು ತಿಂಗಳು ಪರೀಕ್ಷೆ ಅಂತ ಲೆಕ್ಕ ಮಾಡ್ತದ ನಿಗಲು ನೆಕ್ಸ್ಟ್ ಅರೆಗಾಲ ಕಾರ್ದೀಲೆ ನಿಗಲಿ ಅರೆಗಾಲೋಡು ದಾರ ತೊಂದರೆ ಅಮ್ಮಜಿ ಇಂಪಿನ ಒಂದು ಸಂದೇಶ ಕೊರ್ಪಿನಿ ಆಟಿದ ಉದ್ದೇಶ ಯಾರು ಜಾಸ್ತಿ ನಿಗಳಿಗೆ ಜಾಸ್ತಿ ತೆರೆದಿನ ಆಯ್ತು ನಿಗಳಿಗೆ ಎಷ್ಟು ತೆರೆದಿನ ಅದೇ ತೆರೆದಿನ ಅಂಡ ಬರವದ ವಿಷಯ ಹಿಡಿತೀನಿ ಹೆಸರ ಬರವದ ಒಂದು ಕೈತನಿತೀನಿ ಹೆಸರ ಕೆಲವು ವಿಷಯಗಳಲ್ಲಿ ಇಂಚಿಂಚ ಪಣೋಲಿ ಇಂಪಿನ ಒಂದು ಅನುಭವ ಇರ್ತೀನಿ ಹೆಸರು ನಮಗೆಲ್ಲಟ್ಟು ಪಟ್ಟುಂಡೆ ಮುಂದೆ ನಡುಟ್ಟು ಒಂದು ಮರಿಯಲ್ಲದು ನಕ್ಕೂರ್ದು ಒಂದಿಗೆ ಇಲ್ಲೇ ಕತೆ ಬರ್ಕೊಂಡು ಮಾತಲ್ಲಿ ಗೊತ್ತುಂಟು ನಕ್ಕೂರು ಮರಿಯಲೋಡು ನಕ್ಕೂರು ಜಿಡಾರಪ್ಪುಡು ಅಂತಿನ ಒಂಜಿ ಪಾತ್ರಡು ಪಂಡ ನಕ್ಕೂರು ಅರೆಗಾಲಡು ನಕ್ಕೂರದ ಒಂಜಿ ಜೀವ ಒಂದು ರೀತಿ ಹೆಚ್ಚು ಉಂಟು ಪಂಡಾಗ ಅದಕ್ಕೆ ನೀರು ಬುರಿ ಕೂಡಲೇ ಅವು ಬಲಾರೆ ಬಂತು ನೀರು ಬುರಿ ಕೂಡಲೇ ಜೀವ ಮಲ್ಲೆ ಆಯ್ತು ನಕ್ಕೂರು ಅರೆಗಾಲಡು ನಕ್ಕು ನಾಡ್ರೆ ತಿಕ್ಕೊಂಡ ಓಲಾಟ ಬಸ ಎತ್ತಿನ ಜಾಗ ನಮ್ಮ ಮಣ್ಣ ಉಪ್ಕೊಂಡ ಮಾತ್ರ ತಿಕ್ಕೊಂಡು ಹೊರತು ಪಿದಾಯಿಡು ತಿಕ್ಕೋದು ಮರಿಯಲೋಡು ನಕ್ಕು ಪಿದಾಯಿಡು ನಕ್ಕೂರು ಒಂಜಿ ಟೂರ್ ಹೋಗಿನ ತಿಕ್ಕೊಂಡು ಒಂಜಿ ಆ ಹೊರತು ಒಂಜಿ ಟೂರಿಂಗ್ ಟೈಮ್ ಅಲ್ಪ ಹೋಗಿನ ತೋಜು ಆ ನಕ್ಕೂರು ಮರಿಯಲೋಡು ಜಿಡ್ಯಾರಪ್ಪುಡಿ ಅವು ಹೋದು ಮರೀತ ಆ ಹೊರತು ಒಂಜಿ ಒಂತೆ ಅನುಕೂಲ ಹಾಕಲು 7 ಎಡ್ಡೆ ಹಾಕಲು ಅದಕ್ಕೆ ಅಹಂಕಾರ ಬರ್ತದೆ ಅವು ಹೋದು ಸರ್ಪಡಬಹುದು ನಿನ್ನ ಮಗಲೇ ನೀನು ಕೊರ್ಪನ ಅನ್ನೋದಕ್ಕೆ ನೋಡಿ ಇದು ಏನು ಪೊರುಳು ಪಟ್ಟಾಗ ಮನುಷ್ಯರು ಚೂರು ಅನುಕೂಲ ಹೊತ್ತಿ ಕೊಡಲಿ ಮನುಷ್ಯ ಚೂರು ಗಟ್ಟಿಯಾಗಿ ಕೊಡಲೆ ಆಗ ಏತು ಅಹಂಕಾರ ಬರ್ಕೊಂಡು ಜಿಡ್ಯಾರಪ್ಪನಾಥ ಮಾತ್ರ ಆತು ಹೋದು ಸರ್ಪಡ ನಿನ್ನ ಮಗಲೇ ನೀನು ಮದ್ಮೆ ಅಂತ ಕೊರ್ಪನ ನನ್ನ ಕೇಳಿನಾತು ಒಂಜಿ ದಾಸ್ಟ್ಯ ಬರ್ ಈ ಒಂದು ಆಟಿದ ಒಂದು ಬಲ್ಲ ಸಂದೇಶ ಒಂಚೂರು ಒಂದು ಜೀವ ಬತ್ತಿ ಕೂಡಲೇ ನಮ್ಮ ಏತ್ ರಾಪುವ ಅಂತೀನಿ ಈ ನಕ್ಕೂರ್ದ ಕತೆ ಮಾಡ್ತೀವಿ ಅದಾಗ ಮರಿಗೂ ಗೊತ್ತಾಗ ಒಂದು ಮರಿಯಲದ ಅಹಂಕಾರ ನಕ್ಕೂರು ಈ ಮರಿಯಲದ ಅಹಂಕಾರ ಐಕ್ಯದ ಪಡ್ಪುಣಿಗೆ ಅರೆಗಾಲ ಬಲ್ಲ
ಅದಕ್ಕೆ ನನಗೆ ಪೊಣ್ಣು ಕೊರಡ ಬುಡ್ಚ ಅಂತ ಆಲೋಚನೆ ಅನ್ಕೋಯ ಕತೆ ಇದೆ ಮುಗಿಯುಂಡು ಅಂಡ ನಕ್ಕೂರು ಮರಿಯಲು ಅರಿಗಲಡು ಅರ್ಪಣೆ ಎಲ್ಲ ಬರ್ಪಿನ ಅಂತ ತಾಟ ತಿಚ್ಚಿ ನಕ್ಕೂರು ಬಿದಾಯೇ ಬರ್ತದೆ ಅರೆಗಲಡು ಅಂಚಾದ್ರೆ ನಮ್ಮ ಚೂರು ಪಸೆ ಆಯ್ಕೊಡ್ಲೆ ನಮ್ಮ ಒಂಚೂರು 4 ಕಾಸು ಆಯ್ಕೊಡ್ಲೆ ಅದಕ್ಕೆ ನಮ್ಮ ನಕ್ಕೊಂಚು 4 ಜನತೆ ಎದುರು ಒಂಚೂರು ಮರ್ಯಾದೆ ದಿಕ್ಕು ಕೊಡ್ಲೆ ಚೂರು ಲೈಫೇನೆ ಬರಲಿ ರಾತ್ರಿ ಬರಲಿ ಉಪ್ಪಿನ ಮಲ್ಲ ಸಂದೇಶನು ಆಟಿ ಕೊಡೋದು ಬಹುಶಃ ಆಟಿ ದೇಶಗಳು ಬೇರೆ ಜಾಸ್ತಿ ಪಾಲ್ಗೊಳ್ಳಿ ಹೋಗಿ ಈ ಆಟಿ ನಮ್ಮ ಜೀವನದ ಎಂಚ ನಡಪಾವಣು ಉಂಟಿನ ನಮ್ಮ ಜೋಕ್ಲಿಗೆ ತೆರಪಾಗ ಒಂಚೂರು ಆ ಪ್ರಕೃತಿಗೆ ಆ ಪೊರ್ತದು ಮಾತೆಕ್ಲ ಒಂಜಿ ಪ್ರಕೃತಿಗೆ ಒಂಜಿ ನಿಯಮ ಉಂಡು ಅವೇನು ನಮ್ಮ ಡೈಟಿಷಿಯನ್ ಎಲ್ಲ ಬರ್ತಾರೆ ನಿಗೆಲ್ಲ ಊರುಡು ಏನು ಬುಳಿಗಳು ಅವೇನು ತಿನ್ಲೆ ನಿಗಲು ಕಾಶ್ಮೀರದ ಆ್ಯಪಲ್ ಕನಸು ತಿಂದ ನಿಗಲ ಆರಂಭ ಎಡ್ಡೆ ಆಪುಜಿ ನಿಗಲು ಬೇಲಿ ಡಾತಿನ ಚೂರಿ ಮುಳ್ಳು ತಿಂದಿದೆ ನಿಗಲು ಹತ್ರ ರಂಜದ ಕಾಯಿ ತಿಂದಿದೆ ನಿಗಲು ಆರೋಗ್ಯ ಇಡುತ್ತೇವೆ ಸಾಧ್ಯ ಕೇಬಳದ ಕಾಯಿ ತಿಂದಿದೆ ನಿಗಲು ಆರೋಗ್ಯ ಇಡುತ್ತೇವೆ ಸಾಧ್ಯ ಉಂಟು ನಿಗಲು ಬೆಲಕಾಯಿ ತಿನ್ಲೆ ನಿಗಲು ಬೇರೆ ದೇಶದ ವಿದೇಶದ ಫ್ರೂಟ್ಸ್ ಏನು ಇಂಪೋರ್ಟ್ ಮತ್ತೊಂದು ಅವೇನು ತಿಂದಿದ್ದು ನಿಗಲ ಆರೋಗ್ಯ ಆಪುಜಿ ಇಂತಿನ ಡೈಟಿಷಿಯನ್ ಆಗಿ ಪಂಪಿನಿ ಒಂದು ಆಟಿ ಎಲ್ಲ ಉಂಟು ನಿಗಲಿಗೆ ಈನ ಕೋಡು ಉಪ್ಪಿನ ಆಟಿ ತಿಂಗೋಲು ನಮ್ಮ ಕಣ್ಣೆದುರೇ ತೋಜವ ನಿಗಲಿಗೆ ಈನ ಬೋಡು ತ್ವಜಂಗು ಬೋಡ ಒಂದು ಒಳ್ಳೆ ಗುಡಿ ಇಂಪಿನ ಒಂದು ಗಿಡ ಉಂಟು ಅವಿನ ಪರೋಡು ಇಂಪಿನ ತೋಜವನು ಬೊಕ್ಕ ಬೋಲೆ ಉಪ್ಪಡಚ್ಚಿಡು ಇಚ್ಚಿನ ಬೊಕ್ಕ ತೇವು ತೇಟ್ಲ ಬೊಕ್ಕ ಕೆಲ ಮರದ ಗಂಜಿ ಇರ್ತಿಕ್ಕೋ ಈ ಮೆಂತದ ಗಂಜಿ ಬೊಕ್ಕ ಕೆಲ ಬೂರದ ಗಂಜಿ ಇರ್ತಿಕ್ಕೋ ಮುಂದೆ ಮಾತ್ರ ನಮ್ಮ ಕಣ್ಣೆದುರು ತೋಜದ ಕೊಡ್ಕೊಂಡು ನಾವೇನು ಗುರ್ತ ಮಾಡ್ತದ ತಿನ್ಪಿನ ಒಂದು ಅಭ್ಯಾಸ ಮಾತಾಡ ಬಹುಶಃ ಆರೋಗ್ಯ ಜೋಕ್ಲೆನ 22 ವರ್ಷಕ್ಕೂ BP ಬರ್ತೀನಿ 30 ವರ್ಷಕ್ಕೂ ಶುಗರ್ ಬರ್ತೀನಿ ಇಂಚಿನ ಕೆಲವು ಸಮಸ್ಯೆಗಳು ಉಂಟುವ ಅಂತಿನ ಖಂಡಿತ ಅದು ನಮ್ಮ ಆಟಿದ ದಿನದಲ್ಲೇ ಕೊಡು ಆಟಿದ ಆಹಾರ ಗೆದ್ದೋಡು ಬಹುಶಃ ಅದಕ್ಕೋಸ್ಕರನೇ ಈ ನಮ್ಮ ಮತ ಮಂತು ಪೆರೆಯ ಕೊಡ್ತೀನ ಏನು ತಿಕ್ಕೊಂಡು ಆತೇನು ನಮ್ಮ ಮತದಿಲ್ಲ ಅಡ ಆ ಪ್ರಯತ್ನ ಇದೆ ಒಂದು ಪರಿಪೂರ್ಣ ಪ್ರಯತ್ನ ಆಗೋಣ ನಮ್ಮ ಊರು ಪೋಡು ಮರಿಯಲ ಪೋಡು ಆಟಿನ ಸಾಧ್ಯ ಅಂತ ಊರನ್ನೇ ಆಚರಣೆ ಮಾಡ್ಕೊಡು ಅವೇನು ವೇದಿಕೆಯ ಆಚರಣೆ ಮಾಡ್ಕೊಂಡು ಹೇಳಿಲ್ಲ ಇಲ್ಲದ ಆಚರಣೆ ಮಾಡ್ತಿದ್ದ ಆ ಕುಟುಂಬ ಸೇರಿದ ಆಚರಣೆ ಮಾಡ್ತಿದ್ದ ಅಲ್ಪ ತಿಕ್ಕನ ವಸ್ತುಲ್ಲಿ ನಮ್ಮ ಪರಿಪೂರ್ಣವಾದ ಜೀವಕ್ಕೆ ಸೇರಿಸುವುದು ನಮ್ಮ ಆರೋಗ್ಯ ಎಡ್ಡೆ ಮಾಡ್ಕೊಂಡ್ರೆ ಸಾಧ್ಯ ಉಂಟು ಏನು ಏನ ಹೊರತು ಜಾಸ್ತಿ ಆಗ ನಂದೇನೇನು ಏನು ಪಾತ್ರೆ ಹೆಚ್ಚು ಕಮ್ಮಿ ಉತ್ತರೆಯೋ ಮಾತೆಲ್ಲ ಓಡಲ್ಲಿ ಪಡಲ್ಲಿ ಪಾತ್ರೆ ಎದ್ದೇನು ತಿಂತಿದ್ದ ಅವಿನ ನಮ್ಮ ಜೋಕ್ಲಿಗೆ ದುಬ್ಬದ ಜೋಕ್ಲಿಗೆ ಆಯ್ತಾ ಗುರ್ತ ಮತ್ತು ಕೊರ್ಲಿ ಎನ್ನ ಅಜ್ಜಿ ಆಸೆ ಬಣ್ಣ ಜೋಕ್ಲಿಗೆ ನಮ್ಮ ಪ್ರಕೃತಿದ ಗುರ್ತಪ್ಪು ಆಯ್ತಾ ಒಂಜಿ ಏತೋ ಒಂಜಿ ಯಾನ ಊರು ಪೋಯಿನದಾಗ ಏರ್ ತಿಕ್ಕಂಡಲ್ಲ ಆಗಲ್ಲ ಗಿಡ ತಿಕ್ಕಂಡ ಆಯ್ತಾ ಅವು ಗಿಡದಾದ ನಂಗೆ ನನಗೆ ಕ್ರಮ ಅದು ಇಂಚ ಪೋಯಿನ ಜನ ಪಟ್ಟು ನಾರಂದೇಲು ಅಂತಿನ ಒಂಜಿ ಬೇರುಂಡು ಈಗಲಿಗೆ ಗೊತ್ತುಪೆರೆಯವು ಕನ್ನಂಬಾಡಿ ಅಣೆಕಟ್ಟನ್ನು ನಾರಂದೆದ್ದ ಬೇರ್ದ ಐತ ಞೋಳಿನ ಬೆಲ್ಲನು ಸುಣ್ಣನು ಈ ಮೂಜೇನು ಸೇರಿಸೋದು ಕಟ್ಟದೇರು ಸಿಮೆಂಟೆಡ್ ಅಂತ ನಾರಂದೇಲು ಬಳ್ಳಿನ ತಿಳ್ಕೊಂಡು ಅವು ಮಾತ್ರ ಇಲ್ಲ ಎದುರುಳ್ಳ ಉಂಟು ಮಾತ್ರ ಇಲ್ಲದ ಬೇರೆ ಇಲ್ಲ ಉರುಡುಂಡು ಆಡ ನಂಗೆ ಐತ ಗುರುತೈಚ್ ಒಂಜಿ ಸಾಧಾರಣ ಒಂಜಿ ಇಂಚಿದಾತು ಒಂಜರೆ ಇಂಚಿದಾತು ಗುಲಿ ಉಂಡು ಬಳ್ಳಿದೆಲ್ಲ ಕಪ್ಕೊಂಡು ಒಂಜಿ ಅಶ್ವತ್ಥದ ಇರತ್ತೆಲ್ಲ ಕಟ್ಟಿದ ಇರತ್ತೆ ಆ ಬಳ್ಳಿ ಇನಿಕೆಲ್ಲ ಉಂಟು ಅಂಡ ಆಯ್ತ ಉಪಯೋಗ ನಮ್ಮ ಮದತ್ತು ಬಿಡ್ತಾರ ಆಯ್ತ ಗುರುತ ಮದತ್ತು ಬಿಡ್ತಾರ ಸಾಧ್ಯ ಆಗ ನಮ್ಮ ದುಮ್ಮದ ಸಲ ಊರು ಪೋಯಿನದಾಗ ಜೋಕ್ಲಿಗೆ ಪ್ರತಿಯೊಂದು ಗಿಡ ಒಂದು ಇಂಚಿನ ಗಿಡ ನಮ್ಮ ಬೊಟಾನಿಕಲ್ ನಿಯಮ ನಮ್ಮದು ಪಣ ಪೋಯಡ ಆಪಿச்சு ನಮ್ಮ ಊರ್ದ ಪುದರ್ದು ಬೈಕ್ ಆ ಊರ್ದ ಪುದರ್ದು ಆ ಗಿಡಕ್ಕೆ ಪರಿಚಯ ಮಾಡ್ತಿದ್ದ ಬಹುಶಃ ನಮ್ಮ ಆಯುರ್ವೇದ ದುಂಬುಕು ಹೋಗ್ಕೊಂಡು ಇಂಚಿಂದ ಆಯುರ್ವೇದ ಸೈಕೊಂಡು ಶೀತ ಜ್ವರಗಳ ನಮ್ಮ ICU ಅಡ್ಮಿಟ್ ಆಪಿನ ಅಂಚಿನ ಒಂದು ವಾತಾವರಣ ಸೃಷ್ಟಿ ಆಗ್ತದೆ ಶೀತ ಜ್ವರ 3-4 ಲಕ್ಷ ರೂಪಾಯಿ ಬಿಲ್ ಇನ್ಶೂರೆನ್ಸ್ ಉಂಟ ನಮ್ಮ ಸುರುಕಿಗೆ ನಂಬೇಕು ಈ ಬಿಲ್ಲಲ್ಲಿ ಬರಲಿಕ್ಕೆ ನಮ್ಮನೆ ಕಾರಣ ಹೆಚ್ಚಿನ ಒಂದೆಗಳು ನಮ್ಮ ಆಯುರ್ವೇದಗಳು ನಂಗೆ ಮಾತೆಲ್ಲ ಗೊತ್ತುಂಟು ಈ ನಮ್ಮ ಅಜ್ಜಿನಗಳು ಶೀತ ಜ್ವರ ಕೈಕಲಿಕ್ಕೆ ಆಸ್ಪತ್ರೆಗೆ ಹೋಗ್ತಿದ್ದೆ ನಮಗ ಹೋದ ಮುಳ್ಳು ಕಂತಿನೇಕ್ ನಮ್ಮ ಆಸ್ಪತ್ರೆಗೆ ಹೋಗ್ತೀನಿ ಕ್ರಮಿಸಿ
ಕರ್ಕಟಕ್ಕೆ ನಾವು ಕರ್ಕಟ ಮುಳ್ಳುಡು ಮುಳ್ಳುಂದೇ ದಿನಗಳು ಐದೇ ಗುಣವಂತನೆಗಳು ತುಳಸಿ ರಸದ ಐದು ಮುಟ್ಟದು ಕರ್ಕಟಕ್ಕೆ ಮುಳ್ಳುಡು ಮುಳ್ಳುಂದು ಎತ್ತದು ಗಾಯನ ಗುಣವಂತನೆಗಳು ಇಚ್ಚಿಡ ದಾನ ಇಚ್ಚಿ ಬಂಡ ನಮ್ಮ ಬೆಂಪಿ ಕಂಡದ ಬಾವೆ ಮಣ್ಣದ ಗಾಯಗಳು ಪೂಜಿದ ಗಾಯಗುಣ ಆತಿನ ಉಂಟು ಆ ಮಣ್ಣಿಗೆ ಆತ ಸತ್ವರ್ತನದಾಗ ಇತ ಕೆಮಿಕಲ್ ಸಾತಿನ ಹೆಸರು ಒಪ್ಪಂತ ಮತ್ತೆ ಅದು ನಮ್ಮ ಜೋಗುಲಿಗೆ ನಮ್ಮ ಆಯುರ್ವೇದದ ಗುಣಗಳೇನು ನಮ್ಮ ಜೀವಗ ನಿಜವನ್ನು ಸಸ್ಯಗಳನ್ನು ಗುರುತ ಮಾಡಿಕೊಡು ನಮ್ಮ ಸುತ್ತಮುತ್ತಲಿನ ಕಿಣಿಕಿನ್ನೆ ಪ್ರಾಣಿ ಆ ಪ್ರಾಣಿ ಖಾಲಿ 4 ತಿಂಗಳು ಬದುಕುವ ಅಂಡ ಬೊಡನಾಥ ಮೇಲೆ ಮತ್ತು ಒಬ್ಬ ಐಕ್ಲೆಗೆಲ್ಲ ನಾವು ಒಂಜಿ ನಮಸ್ಕಾರ ಅಲ್ಲಿ ಕೃತಜ್ಞತೆ ಧನ್ಯವಾದ ಕೊರ್ಪಿನ ಕ್ರಮ ಮತ್ತು ಫೋಟೋ ಭವಿಷ್ಯ ಪ್ರಕೃತಿ ನಮನ ಸಾಕೊಂಡು ಪ್ರಕೃತಿದ ಒಟ್ಟು ರೀತಿನ ಯಾಪನ ಅವು ನಾಶ ಅವರ ಪೂಜೆ ಈಗ ವಿರುದ್ಧವಾದ ರೀತಿನ ಮಾತ್ರ ನಾಶ ಮಾಡಿಕೊಡು ನಪ್ಪಣದು ಇನ್ನಿತ ಆಚರಣೆಗೆ ಅವಕಾಶ ಮತ್ತು ಬರ್ಲಿ ಕೇಂದ್ರ ಅಸೋಸಿಯೇಷನ್ ತಗಲಿಕ್ಕೆ ಮಾತೆರೆಗಳ ಸ್ವರ್ಣ ಸಂದಾಯಿತ ಮತ್ತೊಂದು ಮಾತೆರೆಗಳ ಆರೋಗ್ಯ ಕೊರಡು ಧನ್ವಂತರಿ ದೇವರ ಕೃಪೆ ಪಡೆದ ನಪ್ಪಣ್ಣ ಎರಡು ಪಾತ್ರೆ